ಕಿನ್ನಿ ಮುಡವ ಮೀನು ಊರೆಲ್ಲ ಊರ ಬೇಸಿಕ್ಲಿ ಯೋ ಈತು ಪಾಯಿಂಟ್ ಹಿಡಿದು ಕೊಂತಿ ಎಂಕ್ಲೆ ಗೊತ್ತಿದ್ದ ಕುದರ್ದ ಮೀನು ತೆಗೆದೀನಿ ತೆಲುಗು ಮೀನು ಎಂಕ್ಲೆಗೆ ಒಂಜಿ ಕೊರಿಯರ್ ಒಂಜಿ ಮೋಕೆಡ್ ಜೀವನ್ ಬಾಯ್ ಆ್ಯಂಡ್ ಟೀಮ್ ದಕುಲು ಕೈರಂಪನಿ ಮಂಡದ ದಡದಲ ಕಪ್ಪು ಕಡಲ್ದ ನಡುಡು ದೆಪ್ಪು ಬರೀ ಪಡ್ಡೆ ದೆಪ್ಪು ಒಂಜಿ ಕಡಲ್ ಮಲ್ಲ ಬತ್ತನ ವಾಡ ಮುರ್ಕೊಂಡು ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್. ಮುರಾನಿ ಪನ್ಲಕ್ಕ ನಂದು ಮುರಂದ ಕೈರಂಪನಿದ ಕಂಟಿನ್ಯೂಸ್ ಒಂದು ಎಪಿಸೋಡ್ ಸೆಕೆಂಡ್ ಎಪಿಸೋಡ್ ನೀ ನಮ್ಮನಿ ತಣ್ಣೀರ್ಬಾವಿದ ಅಲ್ಪಲ್ಲ ಕುಡಾರ ಯಾನು ಮನೀಶ್ ಆ್ಯಂಡ್ ಕೌ ಸಿಕ್ಕಿದ್ರು ಫೋನ್ದಲ್ಲೇ. ಸೊ ನಮ್ಮ ಜೀವನ ಬಾಯ್ಡೆಗೆ ಲೈದೇರು ಮೂಲ ಒಂಜಿ ಮೀನು ಪತ್ತ ನಮ್ಮ ಒಂಜಿ ಪ್ರಯತ್ನ ಕೈರಂಪನಿ ಬಾರ್ದು ಇಂಥ ತಿಕ್ಕುವ ರಾಸಿ ಹೋಪ್ಸ್ ಲೆಟ್ಸ್ ಹೋಪ್ ಮುರಾನಿಲ ತಿಕ್ಕಿದ್ದೇನೆ ಕೈರಂಪನಿ ಬಲೆಲ ಬೈದು ನಮ್ಮ ಜೀವನ್ ಬಾಯ್ ಆ್ಯಂಡ್ ಟೀಮ್ಲ ಬೈದೇರು ಬಲೆ ಪಾಡ್ರೆ ಸ್ಟಾರ್ಟ್ ಮಲ್ದೇರು ತಿನ್ನಿದೆ ಇತ್ತಲ್ಲ ಅಂತ ಹ್ಯೂಜ್ ಕ್ವಾಂಟಿಟಿ ಫಿಶ್ ಒಂದು ಕೋಪ ಎಕ್ಸೈಟೆಡ್ ಯಸ್ ತುಲೆ ನಿಕ್ಲೆ ಬೋಟ್ ತೋಜಿ ಒಂದು ಅಕ್ಕಲು ಒಂಜಿ ರೈಡ್ ಪೋತರಿತ್ತ ಕೈರಂಪನಿ ಪಾಡೊಂದು ಇತ್ತಂತ ಲೆಂತ್ ಜಾಸ್ತಿ ಬಾಡ್ಯಾರ ಅಂದದೆ ಮಸ್ತ್ ಆಗ್ಯದ ಬಾಡ್ಯಾರೆ ಆ ಕರೆಯರ್ದುಂಡು ನಿಖಲ್ ರೆಗ್ಯುಲರ್ ಪಾರ್ಟ್ ಮೂಲೆನೆ ವ್ಯಾಪಲ ಮೀನು ಓಲ್ಪುರ ಹಾಕ್ಲೆ ತುಕ್ಕುನೊಂದು ಹಾಕ್ಲೆ ಒಂದು ಅಪ್ರಾಕ್ಸಿಮೇಷನ್ ಗೆಸ್ ಉಪ್ಪುಂಡು. ಸೊ ನೆತ್ತ ಉಲಾಯಿ ಕೈರಂಪನಿ ಫುಲ್ ಉಪ್ಪುಂಡು ಫುಲ್ ಪಾರ್ದಾರೆ ಒಂದು ಯೂ ಶೇಪ್ ಇರ್ತದೆ ಅಲ್ತಿರ್ದು ಅಡೆ ಮುಟ್ಟ ಒಂದು ಯೂ ಶೇಪ್ ಬಲೆ ಪಾರ್ದಾರೆ ವಿಡಿಯೋಡ್ ಆತು ಗೊತ್ತಾವಂತದೆ ಜನ ಕುಂಪುರ ಬರೋದಿಲ್ಲ ಅವು ಕೈರಂಪನಿ ಬಲೆ ನೋಯ್ಪಾರ ಸಮುದ್ರದ ಅಲೆಲ್ಲ ಇತ್ತೆ ಫಸ್ಟ್ ಕ್ಲಾಸ್ ಉಂಡು ವಾ ಲೊಕೇಶನ್ ಎಲ್ಲ ತೋಜ ಅಂದಲ್ಲ ತುಲೆ ಸಟ್ಟ ನಮ್ಮ ಬಾಯ್ಸ್ ಬೈದ ಲಾಸ್ಟ್ ಎಪಿಸೋಡ್ ಪೂರ ಇತ್ತೇರಿ ಪೋಂದುಲ್ಲ ಅರ್ಜನ್ ಅಡೆ ಪೋಂದುಲ್ಲ ಅಕಲ್ ಕೋಪಿನ ಪರ್ಪಸ್ ಆದ ಬಂದ ಬಲೆನೆ ಅಲೈನ್ ಮಲ್ಪಾರ ಬಲೆನ ಹಾಕುಲ್ ಅಲೈನ್ ಮಂತ್ ಸೆಟ್ ಮಲ್ತೊಂಡ್ ಬರ್ಪೇರ ದಾಪಂಡ ಅಡಿಟ್ ಒಲ್ಲ ಮೀನ್ ಪಾಸ್ ಆರವಲ್ಲಿ. ಸೊ ಮುರಂದ್ ಎಪಿಸೋಡ್ ನಿಕುಲ್ ದಾತು ತುಪ್ಪರ್ ಅಕ್ಲೆ ಮೀನ್ ತಿಕ್ಕಿದಿನ ಲೆಕ್ಕರ್ದಂತೆ ಕಮ್ಮಿ ಬಿಕಾಸ್ ಎವ್ರಿ ಡೇ ಎವ್ರಿ ಟೈಮ್ ಬಲೆ ಪಾರ್ನಾಗ ಸೇಮ್ ಫಿಶ್ ತಿಕ್ಕುಜಿ ನಿಕ್ಲೆಲ್ಲ ಗೊತ್ತುಪ್ಪ ನಮ್ಮ ವಿಡಿಯೋ ನಿಕುಲ್ ಏತೋ ನಾಡದೊಂದು ವಿಡಿಯೋ ಪೂರ ತೂತಾರು ನಿಕ್ಲೆಗೆ ಆಯ್ತು ಒಂದು ಗೆಸ್ಟ್ ತಿಕ್ಕದುಪ್ಪುಂಡು. ಸೊ ಆಯ್ಕೆ ಇನಿವಂತ ಯೂ ಶೇಪ್ ಇರ್ತಲ್ಲ ಅಲ್ತಿರ್ದು ಆ ದೂರ ಜವಾನ್ ಅಂತ ನಿಕ್ಲೆ ತೋಜ್ ಅಲ್ತಿರ್ದು ಇಂಚ ಯೂ ಆದಿದೆ ಮುಟ್ಟ ಮೊರನಿದ ಡಿಸ್ಟೆನ್ಸ್ ಯು ಅಂತ ಕಮ್ಮಿ ಇತ್ತು ಇನಿತವಂತ ಜಾಸ್ತಿ ಡಿಸ್ಟೆನ್ಸ್ ಸೆಮಿ ಸರ್ಕಲ್ ಅಂತ ಜಾಸ್ತಿ ಉಂಟು ಟೈಮ್ 3:40 ಅರೌಂಡ್ 5:30 ಗಂಟೆ ನಾಲಾಂಡ್ ನಮ್ಮ ಒಂಜಿ ಐನರ ಅಂದಾಗ ನಿಕ್ಲೆಗೆ ಒಂಜಿ ಫುಲ್ ಜಿಂಜಾದ ಮೀನ್ ತಿನಿ ತೋಜ ಒಂದೇ ಬೈದ ಲೆಟ್ಸ್ ಹೋಪ್ ಫಾರ್ ದ ಬೆಸ್ಟ್ ತಿಕ್ಕೊಂಡಿನಿ. ಕೊನೆಯ ಎಪಿಸೋಡ್ ಡಿಫರೆಂಟ್ ನೀನು ತೂದುಪ್ಪಾರು ಮೂಲ ಹೋಗು ತಿಕ್ಕೊಂಡು ಒಂದು ಇನಿತ ನೆಟ್ ನೀನು ಜಾಸ್ತಿ ತಿಕ್ಕುವ ಅತ್ತಿಗಾದ ಕತೆ ಬಂದು ನಿಕ್ಲೆ ಗುಂಜಿ ಗೊತ್ತಾಡು ಬಂದು ಇತ್ತಂಡ ಈ ವಿಡಿಯೋ ಫುಲ್ ತೋಲೆ ಇಷ್ಟ ಲೈಕ್ ಮಾಡ್ಕೊಂಡು ಶೇರ್ ಮಾಡ್ಕೊಂಡು ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಏ ಠೋಕ್ಕೆದ ಯಸ್ ಜೋಶನ್ ಇನ್ನಿತ ನಮ್ಮ ಕ್ಯಾಪ್ಟನ್ ಜಾಕ್ ಸ್ಪ್ಯಾರೋ ಜೀವನ್ ಬಾಯ್. ಸೊ ಇದು ನಮ್ಮ ಎಕ್ಸ್ಪೆಕ್ಟ್ ಮಲ್ಪ ತಿಕ್ಕೊಂದು ಜೀವನ ನನ್ನ ಫ್ರೆಂಡ್ಸ್ ನಕ್ಲು ಅತರ ಕಾಲೇಜ್ ಮೇಟ್ಸ್ ನಕ್ಲು ಏರ್ಲ ಇತ್ತಂಡ ಈ ವಿಡಿಯೋ ತೂವೊಂದಿತ್ತಂಡ ಬಿಕಾಮ್ ಓ ಬ್ಯಾಚ್ ಇತ್ತು 2002 ಬಿಕಾಮ್ ಬ್ಯಾಚ್ ಗ್ರಾಜುಯೇಟ್ ಏರ್ಲ ಇತ್ತಂಡ ನನ್ನ ಫ್ರೆಂಡ್ಸ್ ಇತ್ತಂಡ ಕಮೆಂಟ್ ಮಾಡ್ತಿದ್ದು ಬನ್ಲಿ ಫುಲ್ ಜೋಶ್ ಕೊರ್ಲಿ ತಣ್ಣೀರ್ಬಾವಿ ಜೀವನ್ ಬಾಯ್ ಬ್ರ್ಯಾಂಡ್ ಯಾವೇ ತಣ್ಣೀರ್ಬಾವಿದ ಜೀವನ್ ಬಾಯ್ 2002 ಏರಂಡಲ ಏರ್ ಇತ್ತ ಟಚ್ ಇಚ್ಚಾರಡ ಈ ವಿಡಿಯೋ ಡುಲ್ಲೆ ಏರನ್ 2 ಉಂಡ ಕಮೆಂಟ್ ಹಾಕ್ಲಿ ಏತೆ 25 ವರ್ಷದ ಒಂದು ಮ್ಯಾಸಿವ್ ಎಕ್ಸ್‌ಪೀರಿಯನ್ಸ್ ಉಂಡು ನಾಟ್ ಜಸ್ಟ್ ವರಲ್ ಎಂಕುಲೆ ಒಂದು 4 ಬಲೆ ಪಾರ್ದು ಹೋದ ಎಂಕ್ಲೆಗೆ ಒಂದು ಐಡಿಯಾ ಉಂಡು 25 ಇಯರ್ಸ್ ಆಫ್ ಎಕ್ಸ್‌ಪೀರಿಯನ್ಸ್ ಬಂದ ಒಂದು ಬೆಂಚ್ ಮಾರ್ಕ್ ಲೆಕ್ಕ ಸತ್ಯ. ಕೈರಂಪನಿ ಮಂಡದ ದಡದಲ ಕಪ್ಪು ಕಡಲ್ದ ನಡುಡು ದೆಪ್ಪು ಬರೀ ಪಡ್ಡೆ ದೆಪ್ಪು ಒಂಜಿ ಕಡಲ್ ಮಲ್ಲ ಬತ್ತನ ವಾಡ ಮುರ್ಕೊಂಡು ಅದೇ ದಾದಾ ಮಂಡ ಹಾಕಿತ್ತು ಅವು ಮಲ್ಲ ಓಡಾಂಡಲ ಇಲ್ಲಿ ಓಡಾಂಡಲ ನೆಟ್ಟಿತ್ತು ಕಡಲ್ದು ಅಭ್ಯಾಸ ಆಂಡ ನಿಕಲ್ನ ಧೈರ್ಯ ಮೆಚ್ಚೋಡು ಆತೆ ಬನ್ಪು ನಾನು ಒಂಜಿ ಸಂಸ್ಕೃತಿನ ಒರಿಪಾಡು ಒಂಜಿ ಸಂಪ್ರದಾಯನ ಒರಿಪಾಡು ಬನ್ಪುನ ಒಂಜಿ ಉದ್ದೇಶ ನಿಕ್ಲಿ ಇತ್ತು ಮಲ್ತೊಂದುಲ್ಲಾರ ಆತ ನಿಕಲ್ನ ಧೈರ್ಯ ಮೆಚ್ಚೋಡು ಆತೆ ಅಂತೀನಿ ಐಕೆ ಅನ್ಪಿನಿ ಕಡಲ ಮಗೆ ಬಂತೀನಿ
ಮಾತ್ರ ಹೇಳ್ತೀನಿ ಇದರ ಮಸ್ತ್ ಲಾಸ್ ಇದ್ದಿದ್ದು ನಾಲೆಜ್ ತೂಫಾನ್ದಾನೆ ತುಫಾನ್ ಕೆಲಸ ಮಾಡಿ ಗರಿ ಗರಿ ಜನ ಮಾಡ್ತಾರೆ ಮತ್ತೆ ಫುಲ್ ಟ್ರಾವೆಲ್ ಲೈನ್ ಮಿಷಿನ್ ಒಂದು ಗಟ್ಟಿ ಹೋಗಿ ಅವೈಜ್ಞಾನಿಕ ಮಿಷಿನ್ ಸೆಂಟ್ರಲ್ ಗೌರ್ಮೆಂಟ್ ಬ್ಯಾನ್ ಮಾಡಿದ್ರು ಬುಲ್ ಟ್ರಾಲ್ ಬಂದು ರೆಡ್ ಬೋರ್ಡ್ ಮಲೆಗಾಡ ಇದೊಂದು ಕಣ್ಣೋಡು ಇರೋದಿಲ್ಲ ಎಲ್ಲಿ ಮಾತು ಮೀನು ಬರಿಕ್ ಬರ ಮೊನ್ನೆ ಬಾರಿ ಬೈಕ್ ಮಾಡಿ ಕ್ರಾಸಿಂಗ್ ಮರವತ್ತು ಇತ್ತ ತೂವಲಿ ಇದೆಲ್ಲ ಎಕ್ಕಡ್ದ ಇಲ್ಲಿಯ ವರ್ಷನ್ ಪುರ್ಲು ಅಲ್ಲ ಜೂ ಉಂಡು ಹಾರ್ಲಾಕ ಆತ ಓದೊಂದಿಪ್ಪು ಮಂಜು ಬತ್ತನ ಓಹೋ ಹೋ ಹೋ ಒಂದು ಹೋಗೆ ಇದು ಅಂಜಲತ್ತು ಜೋ ಪಾಲನ ಜೋ ಜೀವನಣ್ಣ ಒಂದು ಓ ಮೀನು ಓ ತೆಲ್ಲು ತೆಲ್ಗು ಮೀನಾ ಹಾ ಎಂಚಿನ ಮಾತ ಮೀಂದ ಪುದರುಂಡ ದೇವರನ ಜಗತ್ತು ತೆಲುಗು ಮೀನಿಗೆ ಹಾ ಹಂಚು ಹಂಚಿ ಪೋಚಿ ನೀರು ಅಪ್ಪ ತೋಲಿ ಮೀನು ನೆತ್ತ ಪುದರ್ ತೆಲುಗಿ ಐತಂಗಟ್ಟ ಮಾಸ ಉಂಡು ಮಾತ ಸತ್ಯವಂತ ತವ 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 ಫ್ರೈ ಮಲ್ಪ ಆಯ್ತಾ ಬಾಯಿ ಹೋಗೋಣ ಗಡೆ ಇದು ಮಾತ ತೋಲಿ ಇದು ಮಾತ ಮುಟ್ಟನ ಜಾಗ ಅತ್ತೆ ಪಡ ಫುಲ್ ಮುಳ್ಳು ತೋಲಿ ಬಾಯಿ ನಿಜವಾದ ಪ್ರೋಸೆಸ್ ಎಂಚ ಪಂಡ ಹೊರಕ್ಕೆ ಬಲೆ ಹೋಯ್ತಾರ ಆಪುದು ಯಾಪಂಡ ಒಂಜಿ ಅಡ್ಜಿಡು ಹೋಯ್ತು ನನ್ನೊಂಜಿ ಅಡ್ಜಿಡು ಇಂಚ ದೀದ್ ಕಾರ್ ದೀದ್ ಅತನ ಇಕ್ಕದ ಬಲ ದೀದ್ ನೋಡ್ಬೋದು ಯಾಪಂಡ ಮೀನು ತತ್ತದು ತಪ್ಪದ ಮೀನು ಪೋಂಡ ಐಕಾತ್ರ ನಿಕುಲ್ ತೂಂದು ಪರ್ ಮುಕುಲ್ ಅರ್ಜನ ದಾದ ಹೋಯ್ತೊಂದು ಬಾರಿ ಒಂಜಿ ಸಿಂಪಲ್ ಆದ ಹೋಯ್ಪುನೊಂದು ಕಂಡ ಬಟ್ಟೆ ಪವರ್ ಬಲೆ ನೇರ್ಲಿ ಬಲೆ ಅಂಡಲ್ಲ ಓಕೆ ಹೆವಿ ಉಪ್ಪುನ್ ಪನ್ಕ ಆನ ನೀರ್ ಹಿಡ್ದು ಒಂಜಿ ಫೋರ್ಸ್ ನಮ್ಮ ವೈಪೋಟ್ ಬಂದಿತ್ತನಲ್ಲ ಏತೋ ಕೆಜಿ ಕ್ವಿಂಟಲ್ ಅದ ಕ್ವಿಂಟಲ್ ಮನೆ ತಾವು ನೀರ್ದ ಸೆಳೆತಾಲ ಒಪ್ಪುಂಡು ಬಲೆತ ಪ್ರೆಷರ್ ಉಪ್ಪುಂಡು 8 kg ಪ್ರೆಷರ್ಸ್ ಏತೋ kg ಪ್ರೆಷರ್ಸ್ ಬೂರುಂಡು ವೈಪುನ್ ಪನ್ನ ಕುಸಲ ತೋಜುನ ಜಗತ್ತಿದ್ದು 250 ಮೀಟರ್ ರೇಡಿಯಸ್ ದೂರ ಉಂಡು ನಲ್ಲ ಬಲೆನ್ ಹೋಯ್ತೊಂದು ಬಂದಾಗ ಹಾಕಿಲ್ಲ ಇಂಚಿ ಕೈ ತಲೆ ಬರ್ತೇರು ತೂಕ ಆಪದ ಮೀಟ್ಲೆ ಏತು ಮೀನು ತಿಕ್ಕಿದೊಂದು ಬಂತು ಅದೇ ಬಂಡಕ್ಕೆ ಸ್ಟಾರ್ಟಿಂಗ್ ಎಡ್ದಿಡಿತ್ತಿನವ್ರು ನಂಗೆ ಮೀನು ಕಮ್ಮಿ ತೋಜುಂಡು ಬೊಕ್ಕ ಲಾಸ್ಟ್ಗೆ ಮುರಂದ ವಿಡಿಯೋ ತೋದಿಪ್ಪಾರೆ ಎಂಚ ಮಲ ಮೀನು ತೂನಗ ಎಂಕ್ಲೆಗೆ ಶಾಕ್ ಆಗ್ತದೆ ತೂಕ ಎಂಚ ಅದಾದ ಕತೆ ಅಂತ ಕೈತೆ ಅಲ್ಪದ ಕವರ್ ಮಾಡು ಅವಲಿ ಮೀನು ತಿಕ್ಕಿದಂತು ಸೊ ಫೈನಲ್ ಸ್ಟೇಜ್ ಗಿತ್ತೆ ಬರೋದಿಲ್ಲ ಫೈನಲ್ ಸ್ಟೇಜ್ ಮೀನ್ ಮಾತ್ರ ಲೈಫ್ ತಗೊಂಡು ಸ್ವಲ್ಪ ಲಾಗಿ ಒಂದು ಆಯ್ತು ಅರ್ಥವಂತ ನೀನು ತಿಕ್ಕದಂಡು ಮಲ್ಲ ಅಮೌಂಟ್ ತಿಕ್ಕದ ಒಂದು ಗ್ಯಾರಂಟಿ ಕೊಡದೆ ದಯಪಂಡ ಅದು ಪಂಡೆನೆ ಕಡೆ ಹೆಂಗೆ ರೈನಿ ಸೀಸನ್ ದಾಂಡ ಒಂದು ಅಷ್ಟ ಜನ ಬೋರ್ಡ್ಗೆ ಒಯ್ಪಲ್ಲಿ ದಯಪಂಡ ಒಂಜಿ ಫೋರ್ಸ್ ಆತು ಪುಣ್ಯ ಮಕ್ಕ ಮೀನ್ದ ಕ್ವಾಂಟಿಟಿ ಆತು ಇತ್ತ ಅವ್ಳು ತೂವಲಿ ಅವಳು ಒಂಜಿ ದಾದಲ ಒಂಜಿ ಲೈತ್ ಒಂದು ಮಲ್ಲ ಮೀನು ಸಾಧಾರಣ ಅವಳು ನಡು ತೂವೊಂದು ಉಪ್ಪಾರು ಮಲ್ಲ ಲೈಫ್ ಒಂದು ಬಲೆ ತಪ್ಪದ ಉಪ್ಪಿನಿ ತಪ್ಪಾರ ನಾವು ಉಪ್ಪಿಗ ಅವಳೊಂದು ತೂವಲಿ ಅಲ್ಲೆಲ್ಲಿ ಮಲ್ಲ ಮೀನು ತಪ್ಪಾರ ಟ್ರೈ ಮಾಡ್ಕೊಂಡು ಬಿಟ್ಪೂಜ ಬಾಯ್ ಕಾಟ ಮಾಡಿದ್ರೆ
ಇದ ಮುಟ್ಟ ಮಲ್ತಿನ ಫಿಶಿಂಗ್ ವಿಡಿಯೋ ನಿಂಕಲ್ ಖಾಲಿ ತೋತೀನಿ ಬಂಗುಡೆನ ಬೊಳೆಂಜೀರ ಮೂಲು ಇತ್ತು ವೆರೈಟಿ ಮೀನುಂಡು ಸತ್ಯವ ಅಂತ ನಮ್ಮ ಕಣ್ಣೆದುರೇ ಪತ್ತದು 1 ಗಂಟೆದ ಕಾರ್ಯಾಚರಣೆ ನಿಯರ್ಲಿ 1.5 hours ಎಫರ್ಟ್ ಮಾತ್ರ ಹೆವಿ ಉಂಡು. ಮೀನು ಮಂಜಲ್ ಕಲರ್ ಮೀನ್ ತೋಜೊಂದಿತ್ತು ಅದು ಎಂಜನೆ ಗೊತ್ತು ಜಿ ಬ್ಯಾಟ್ ಫಿಶ್ ಮಲೈ ಮೀನ್ ಅದೇ ಮೀನ್ ತೋಜೊಂದು ಅವು ತೇಡ ಮೀನಿಗೆ ಒಂದು ತುಚ್ಚಿಜೆ ಜೀವ ಜೀವ ಬಲೆಗೋಡು ಅಂದೆ ಮಾಂಜಿಲ ಕತೆ ಪತ್ತನಕಂತ ಜಾಗಿರ್ತೆ ಮೆಲ್ಲ ಮೆಲ್ಲ ಹೊಡ ಮುಳ್ಳು ತಿಕ್ಕಿದ್ದಂಡು ಒಂಜಿ ಮಟ್ಟಾಗಿ ತಿಕ್ಕಿದ್ದಂಡು ನನ್ನತ್ತೆ ಬಲೆನ್ ಪೂರ ಮರ್ತದ್ದು ಆ ಮೀನಿನ ಪೂರ ಪೆಜ್ಜಿದ್ದು ಒಂಜಿ ರಾಶಿ ಪಾರ್ದು ತೋಜಾವ ನಿಕ್ಲೆಗ್ ಕೊಶ್ಶಾಪನ್ ಮಾತ್ರ ಇಂಚ ಫ್ರೆಶ್ ಜೋಜುವ ಮೀನ್ ತುಯಾರ ಪೂರ ಬೆಚ್ಚ ಬೆಚ್ಚ ಇಲ್ಲ అవుతులಗೆ ಮಲ್ಲ ಮಲ್ಲ ಅವು ತುಚ್ಚು ಅక్కడ ಕೇನಿಗೆ ಏನು ತೆಪ್ಪಲ್ಲಿ ಅಂದೆ ರಾಶಿ ಮೀನಿನ ಜಿಂಜಾ ಒಂದು ಇಲ್ಲೇರು ಎತ್ತೋಲ ಇಲ್ಲ ಕೆಲವೊಂದು ಓ ಕಾಟೆಗನಾ ಓ ಕಾಟೆ ಉಸ್ಕಾ ನಾಮ್ कैंगरा है 2 मीन भाई मुडाव ಓ ಮುಡೌದ ಕಿನ್ನಿ ಮುಡವ್ ಮೀನ್ ನಲ್ಲ ಜೀವ ಜೀವತ್ಲೆ ಬಾಯ್ದ ಒಂಜಿ ಮೂವ್ಮೆಂಟ್ ಉಂಡು ಮಿತ್ತುರ್ತುಲೆ ಗಿಡಿ ರಾಪುನು ಮೀನ್ ಬತ್ತನ ಗಿಡಿಕ್ಕೆಲ್ಲ ಗೊತ್ತಾತುಂತುಲೆ ಓಲ್ಲ ಇಂಕೊಂಚ ಚಾನ್ಸ್ ತಿಕ್ಕನ ರಡ್ಡು ಗೊಣಕಂತ ವೈದನ್ ಸೊ ಅಟ್ ದ ರೇಟ್ ದ ಮೀನ್ ಆಕ್ಚುಲಿ ಐತ ಎಲ್ಲಿಯ ಸೈಜ್ ಗೆ ಎಲ್ಲಿಯ ಸೈಜ್ ದ ಮೀನ್ ನಲ್ಲ ಮ್ಯಾಕ್ಸ್ ಸೈಜ್ ಆಪುಂತುಲೆ ಇಂದು ದೇವರ ಓ ಅಂದು ಕೊಂತಿದ ಅಂದ ಡಬಲ್ ಎಕ್ಸೆಲ್ ಅಂತ ಸುರುಳಿ ಕಂತು ಜತೆ ಊರಲ್ಲ ಮುಳ್ಳುದ ಪೂರ ಇದು ಪೂರ ಕೈತು ತಿಂತನ ಹೆವಿ ಆವತ್ತೆ ಕೂಲಿ ತುಲೆ ನೆತ್ತಂದೆ ಆಯ್ತಾ ಯೋ ಅಂದ್ಯಾ ಬೇಸಿಕ್ಲಿ ಯೋ ಮುಂತುಲೆ ಕ್ವಾಂಟಿಟಿ ಬಂತನೆ ಈತು ಕ್ವಾಂಟಿಟಿ ತೆಕ್ಕಿದ್ದಾನೆ ಎಲ್ಲ ಸೈಜ್ ಉಂಟು ಎಲ್ಲ ಸೈಜ್ ದಾಮೆ ಉಂಟು ಕಾಟೆಗನೇ ಏನ ಕಾಟೆಗ ಕಾಟಿಕಂದಾರ ಐಸ್ ಅಬ್ಬಾ ಕಿಲೋ ಉಂಟು ಅಬ್ಬಾ ಅವತ್ತದಾದ ದೂಚಿ ಇಂದು ಕೊಂತಿ ಇಂದು ನಮ್ಮ ಒಡ್ಡೆ ಪೋನಲ್ಲಿ ಒಂದು ವಿಡಿಯೋ ತಿಕ್ಕಬೇಕು ಅಂತ వచ్చిన ಔಚು ಭಯ ಹಾಂ ತುಲೆ ಮುಲ್ತೊಂಜಿ ತುಲೆ ಕಾಂಟೆಂಟ್ आइस अंदर पूरा डबल एक्सर थोड़ा भाई एक उठा कर देख सकते हैं हाँ देखो ये तला हाँ अदे बड़ा वाला ऐसा है इसका नाम एक दादा ना पंडेर मारे यार ಪಾಪ ಬಾಯ್ಡ್ ರಿಯಾಕ್ಷನ್ ಕೊಡೋದು ನಾನು ಬಿಡ್ಲೇನು ಇಂಕ್ಲೆ ಗೊತ್ತಿದ್ದ ಪದಾರ್ಥನೇ ಮೀನ್ ತೆಗೆದೀನಿ ಕೆಲವು ಎಕ್ಸ್ಪ್ಲೋರ್ ಮಸ್ತ್ ಎಕ್ಸ್ಪ್ಲೋರ್ ಲಾಸ್ಟ್ ನನ್ನ ಸೀದಾ ತವಾನಿ ಲೆಕ್ಕಂಜೆ ಬುದರೆ ಸೊರಕ್ಕೆ ಮುಳ್ದಾಗಂಡ ಪಕ್ಕ ಹೋಯ್ದೆ ಅಂದೆ ಪನ ವಿಷ ಮುಳ್ಳ ಎಲರ್ಜಿ ಹೌದಾ ಗಂಚ ಹಾಂ ನಂಜಿ ಟೈಪ್ ಏ ಬಾಯ್ಸ್ ಏ ಭಲೆ ಇಲ್ಲ ಕೈ ಪೇರ್ನೆ ಏದು ಗೊದಿಯ ಪ್ರೀತಿ ಕೊರ್ ನಿಂಬೆ ಹಾ ಪ್ರೀತಿ ಅವು ಪಂಡೇರು ಜವನೇರು ತುಳುನಾರ್ದ ನೆಕ್ಸ್ಟ್ ಜನರೇಷನ್ ಮೆಲ್ಕಂದ ಒಂಜಿ ಮೇನ್ ಕೇಂದ್ರ ಮೆಲ್ಕದಲ್ಲ ಒಂಜಿ ತಪ್ಪದ ತೆಲ್ಗಿಂದ ಬಂಡೇರ ಅದು ಡಿಫ್ರೆಂಟ್ ಉಂಟು ಫಿಶ್ ಫ್ಲಾಟ್ ಅದು ಇದು ಫ್ರೈ ಮಾಡ್ತಾ ತಿನ್ಪುನ ಮೀನಿಗೆ
ಹಾ ಒಂಜಿ ನೋಡಿ ಕೈ ಅದನ್ನ ಬರೋ ಕೈ ಬಿಡ್ಬೇಕಲ್ಲ ಓ ಮಸಾಲ ಹೊರಗಡೆ ಜಾಸ್ತಿ ದೈ ಪೋಡು ಪಂಡ ಮಸಾಲ ಜಾಸ್ತಿ ಹಾ ಮಸಾಲ ಜಾಸ್ತಿ ಬಾಡು ಚೂಡು ಚೂರು ಚಪ್ಪೆ ಸ್ವೀಟ್ ವಾಟರ್ ನೆಟ್ಟ ಲೆಕ್ಕ ಹಾ ಚಪ್ಪೆ ನಾರಮ ಕೈಸಿನ ಬರುತ್ತೆ ಹಾ ಓಕೆ ಓಕೆ ಇನ್ನಿತ ಕಲೆಕ್ಷನ್ ಆಪಲ್ ಪೋಪ್ ಸ್ಟೈಲ್ ತೊಲೆ ಸಬ್ಬ ಅರಣ ಒಂಜಿ ಕವರೇಜ್ ಫಿಶ್ ಕೋ ಕ್ಲೀನ್ करने का हाँ ओके ಮೀನನ್ನು ಕ್ಲೀನ್ ಮಂತ್ರಿತ ಗಾಡಿಗೆ ಲೋಡ್ ಮಲ್ಪ ಬಂಡೇರು ಅದನ್ನ ಕ್ಲೀನಿಂಗ್ प्रोसेस मुकला यूट्यूब में आएगा देखो नम्मा मीडिया आपके ओनर को हम सेंड करेंगे हम आपको सेंड करेंगे कौन सा चैनल नम्मा मीडिया नम्मा मीडिया ಚೆಕ್ ಕರಿಯೇಗ ತೆಲುಗು ಮೀನು ಇಂಕ್ಲೆಗ್ ಒಂಜಿ ಕೊರಿಯರ್ ಒಂಜಿ ಮೋಕೆಡ್ ಜೀವನ್ ಬಾಯ್ ಆ್ಯಂಡ್ ಟೀಮ್ ದಕ್ಕಲು ಮಲ್ಲ ಸೈಜ್ ದ ಮೀನು ಆರು ಪಂಡೇರು ಡಿಸ್ಕ್ಲೈಮರ್ ಅದ ಚೋಲಿ ದೆತ್ತದು ಫ್ರೈ ಮಲ್ಪುನಂಡ ತಾರ್ದಂಡ ಬಾರ್ದು ಕೈಪೋಡಿಗೆ ಖಾರ ಮಲ್ಪೊಡು ದಾಯ ಪಂಡ ಒಂಚೂರು ಚಪ್ಪೆ ಮೀನು ಚಪ್ಪೆ ಟೈಪ್ ಮೀನು ಪಣಂದು ಸುದೆ ಮೀನು ಬಂದತ್ತೆ ಇದು ಮೀನೇ ಚಪ್ಪೆ ಪ್ರೊಟೀನೇಷಿಯಸ್ ಮೀನು ಬೊಕ್ಕ ಗಸಿ ಮಲ್ಪುನ ಕೊಂಚ ಗ್ರೇವಿ ಟೈಪ್ ಮಲ್ಪೊಂದು ಇತ್ತಂದ್ರೆ ಮತ್ತೆ ಹೇಳದ ಗಸಿ ಮಲ್ಪುವ ಗಸಿ ಟೈಪ್ ಪುಳಿ ಮುಂಚಿ ಟೈಪ್ ಮಲ್ಪುನ ಅಂದಿತ್ತಂದ್ರೆ ಮಲ್ಪೊರ್ಗೆ ಎಸ್ ಇತ್ತ ಇಲ್ಲಡೆ ಒಂದು ಯಾನಂತ ತಿನ್ಪುಜಿ ಬಟ್ ಅಮ್ಮ ಬಾರಿ ಖುಷಿ ಅವು ಹೆಚ್ಚು ಅದಾದ ಅಂತಾರೆ ದಾರಡ ಕೇ ನೋಡಿತ್ತೆ ಆತೆ ಬಾಯ್ಸ್ ಇನ್ನಿತ್ತೊಂಜಿ ಆಸಮ್ ಎಕ್ಸ್ಪೀರಿಯನ್ಸ್ ಲೈಫ್ ಒಂಜಿ ಮೆಮೊರೇಬಲ್ ಡೇ ಒಂಜಿ ಕಾಂಡೆ ಬೈದ 11 ಗಂಟೆಗೆ 11 ಗಂಟೆ ವೈದ ಹಾ 11 ಗಂಟೆ ಇತ್ತೇನ ಲೆಕ್ಕಡಂಗಿ 5 ಗಂಟೆ ಕರಿಂಡ 5:30 ಬೈದಂಡೆ ಮೂಲ ಕಡಲ್ದು ಗೊತ್ತೊಂದಿಜ್ಜಿ 6 o'clock ಮುಕುಲ್ ದಾಯ ಮೀನಿನ ಕೈಟ್ 19 ಬರುತ್ತಾರೆ ನಿಕ್ಲೆ ಒಂಜಿ ಹೆಣ್ಣು ತೊಟ್ಟೆ ಇಜ್ಜಿ ತೊಟ್ಟೆ ಕಂದಿಜ ಪ್ಲಾನ್ ಇಜ್ಜಂತೆ ಬೈದಿನಿ ಮಲ್ಪೊಂದು ಎಂಕ್ಲಿ ಎಂದಿಲ್ಲ ಇಜ್ಜಿ ಬೋಟ್ ಬೋದು ಮೀನ್ ಪತ್ಯ ಒಂಜಿ ಸೂಪರ್ ಒನ್ ಹ್ಯಾಪಿ ಎಕ್ಸ್ಪೀರಿಯನ್ಸ್ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಆಪು ಜಾತ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಆಪು ಜಾತ್ ಖುಷಿ ಆಪು ನಂದು ಜಿಯೋ ಮೀನಿ ಫಸ್ಟ್ ಟೈಮ್ ಬರೆದು ಗೊರ್ಪ ಎಂಕಲೆ ನನರ್ದು ಬೊಕ್ಕ ಇಂಚಿನ ವಿಡಿಯೋಸ್ ಕೆಲವು ಬರ್ರಂಡು ಸಬ್ಸ್ಕ್ರೈಬ್ ಅಂಡ್ ಶೇರ್ ತುಳು ಯೂಟ್ಯೂಬರ್ ನಕ್ಲೆಗ್ ಒಂಜಿ ಆಪಲ ಮೋಕೆ ತೋಜಾಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೈನಿಂಗ್ ಆಫ್ ಫ್ರಮ್ ತಣ್ಣೀರ್ ಬಾವಿ ಬಾಯ್